ತೂವಲಿ ಒಂಜಿ ಗೈಟ್ ಕತ್ತಿ ಒಂಜಿ ಗೈಟ್ ಮೊಬೈಲ್ ಬೊಕ್ಕ ಬಾಯ್ಡ್ ಲೈಟ್ ಬತ್ತೊಂದು ವೀಡಿಯೋ ಮಾಡ್ತೀನಿ. ಹಾಯ್ ಗೈಸ್, ವೆಲ್ಕಮ್ ಬ್ಯಾಕ್ ಟು ದಿ ಆಂಗ್ಲರ್ ಆನ್ ಬೋರ್ಡ್ ಯೂಟ್ಯೂಬ್ ಚಾನಲ್. ಇನಿ ಉಬ್ಬರದ ಮೀನು ಗುದ್ದರಬಹುದು ಒರಿಯೇ ಬರ್ತೀನಿ ಇನಿ ತೋಲಿ ಸಿಕ್ಕು ತೋಲಿ ಕೆಲವು ಕೊಂತಿ ಸಿಕ್ಕುದಿಲ್ಲ, ಖಾಲಿ ಕೊಂತಿ ಮಾತ್ರ ಕೊಂತಿಲ್ಲ ಒಂಜಿ ಮುಗುಡ್ಲ ಸಿಕ್ಕುದಿಲ್ಲ. ವೀಡಿಯೋ ಮಲ್ಪ ಆಗ್ತದೆ ತಾಯಿ ಪಂಡೆ ಒರಿಯೇ ಬರ್ತಿಪ್ಪುಂಡು ಕತ್ತಿ ಲೈಟ್ ಚೀಲ ಪೂರ ಬತ್ತ ನೋಡು ಅಂಚರ ಹೋದು ವೀಡಿಯೋ ಮಲ್ಪರ ಬಂಗ ತೂಕ ಸೋಲನ್ನು ಕೊಂತಿ ಸಿಕ್ಕೊಂಡು ತೋಜಾವೇನು ಆಯ್ನಾತು ನಾಡು ಗೈಸ್ ತುಕ ಕೊಂತಿಲ್ ಕೆಲವು ಸಿಕ್ಕೇ ಮಾತ್ರ ವರ್ಷ ಎಡ್ಡೆ ಬುರ್ತು ನಂಚರ ಹೋದು ಕ್ಲೀನ್ ನೀರುಂಡು ಕಂಡ ತಗೋಲಿ ಕೆಲವು ಕೊಂತೆ ಅಂಡಿ ಇರ್ತು ಕೊಟ್ಟು ಊಟ ಮೂಲಂಜಿ ಕೊಂತುಂಡಿ ಸರ್ ಬಲ್ತೊಂದುಂಡು ನಿಕಲ್ ತೋಜನ ಇದ್ದೆ ಗೊತ್ತಿದ್ದಿ ಎಷ್ಟು ಒಲಿ ಭಾರಿ ಶಾರ್ಪ್ ಇತ್ತು ಅನ್ಕೊಂತ ಅಂಜಾರ ಸಿಕ್ಕಿದ್ವಿ ಕೆಲ ಬೆಟ್ಟ ಅನ್ನಕ್ಕೆ ಜನ ಒಂಜೆ ಬೆಟ್ಟ ಸಿಕ್ಕೋಯ್ತ ಒಲಿ ಕೊಂತಿ ತೂರಿ ಏತು ಸಿಕ್ಕದ ನಿಗಲಿ ಬೊಕ್ಕ ಹೆಂಗೆ ಕರೆಕ್ಟ್ ತೋಜಬೇಕು ಅಂತೀರಿ ಏತು ಸಿಕ್ಕದಂಗೆ ನಲ್ಲ ಟ್ರೈ ಮಾಡ್ಬೇಕು. ಮೊಲೆ ಕೊಂತಿಂದು ಮೂಲಂಜಿ ಬಲ್ಪನೇನೋ ಗೊತ್ತಿದ್ದು ಉಸೋದು ತೂಲಿ ಮೂಮೆಂಟ್ ಅವನೊಂದು ಬೋರ್ದನಿ ಸರ್ ತೂಲಿ ಮೂಲಿತ ಕುಡಂಜಿ ಕೊಂತೀನಿ ತೋಲಿ ಮೂಲು ಈಗ ತೋದಿನದ್ದೇ ಗೊತ್ತಿದೆ ಕ್ಲೀನು ತೋಲಿ ಬೂರ್ದನು అటు కుడంజి కొంతిండు ఆడ మెత్తు బరందిద్దావు నీరులో జాసిండు ఆ ఖరాబు చేస్తే ಬೇತ ಕೊಂತ ಟ್ರೈ ಮಲ್ಪೋಯ್ತಲ್ಲ
ಮೂಲಂಜುಂಡಿ ಸರ್ ಒಂತೊಂದಿದ್ದು ಬಲ್ತೊಂದೊಂದು ಬೇಡ ತಿಕ್ಕುಣ ತುಕ ಬೋರ್ದನ್ನು ಮಾತ್ರ ಅಡ್ಡ ತುಂಡಾತು ತೋಲಿ ಕೊಡಂಜಿ 2-3 ಕೊಡಂಜುಂಡು ಮಾತ್ರ ಬಲ್ತೇನೆ ಮೂಲಂದು ಮೂಲ ಸೊನ್ನು ತಿರ್ತುಬೋದು ಸೊನ್ನು ತುಕ ಹಾಕಬೇಕು ಕೂಡ ತಿರ್ತು ಬತ್ತ ಮೂಲ ಸೊನ್ನೊಂದು ಎಸ್ ಬೋರ್ದನ್ ಗೈಸ್ ತಟ ರಡ್ಡು ಕೊಂತಿ ಮೂಲ ಸಿಕ್ಕನು ಒಂಜೇ ದಿಕ್ಕಡು ತೂವಲಿ ಮೂಲಂಜುಂಡು ಚೀಲ ಬಾರ್ ಗೈಸ ಎಸ್ ಮೂಲಿತ ಕೊಡೊಂದು ದಿಕ್ಕು ಬರ್ತೈತೆ ಮೂಲೆ ಚೂರು ದುಂಬತ್ತೀನಿ ಮೂಲು ಒಂದೇ ದಿಕ್ಕು 4 ಕೊಂತಿರಲ್ಲ ಏತು ಸಿಕ್ಕು ಹೋಗುತ್ತದೆ ಮಾತ್ರ ಮೂಲು ತೋಲಿ ಅಲ್ಲಿ ರಡ್ಡುಲ್ಲ ಒಂದೇ ದಿಕ್ಕುಡು ತೋಲಿ ರಡ್ಡು ಕೊಂತಿಲ್ಲ ಬೊಕ್ಕೊಂಜಿ ದಿಕ್ಕು ಬತ್ತ ಬರೋನು ಕೊಡಂಜಿ ಓ ಮೂಲೆ ಎದುರುಂಡು ಏತು ದಿಕ್ಕು ತುಕ್ಕೈ ಸರ್
ಎಷ್ಟು ಇಯರ್ ವೀಡಿಯೋ ಎಂಜ ಬರ್ತದೆ ಗೊತ್ತದ ಮಾತ್ರ ಒಂಜಿ ಗೈಟ್ ಕತ್ತಿ ಬೊಕೊಂಜಿ ಗೈಟ್ ಮೊಬೈಲ್ ಬೊಕ್ಕ ಬಾಯ್ಡ್ ಲೈಟ್ ಬತ್ತೊಂದು ವೀಡಿಯೋ ಮಾಡ್ತೀನಿ ಎಂಚ ಬೋದು ನಂದು ಗೊತ್ತದ ವೀಡಿಯೋ ಐನು ಕೊಂತ ಸಿಕ್ಕದನು ಒಂಜೇ ದಿಕ್ಕದು ತೂವಲಿ ನೆಟ್ಟು ಐನು ಕೊಂತಿ ಸಿಕ್ಕಿದ್ನು ಚೀಲ ಪಾಡ್ದಾಯ್ಸ ನಲ್ಲ ತೂಕ ಎತ್ತಿಕ್ಕೊಂಡು ಎಷ್ಟು ಓಲಿ ಏತ್ ಮೀನು ಸಿಕ್ಕಿದ ನಿಮ್ಗೆ ಕೆಲವು ಕೊಂತಿ ಸಿಕ್ಕಿ ಮಾತ್ರ ಕೆಲ ತತ್ತು ಗೊತ್ತಾ ಒಂದೇನು ದಿಕ್ಕು ಮೂಜಿ ಇಂಚ ಕೊಂತಿ ಪೂರ ಇತ್ತ ಒಂಜೇ ಒಂದು ಇತ್ತು ಒಂಜೇ ಕಂಡರ್ ಸಿಕ್ಕಿದ ಕೊಂತಿಲ್ ತೂಲಿ ಒಂಜಿ ಮೊಗುಡು ಕೊಂತಿಲ್ ಕೆಲವು ಮಲ್ಲ ಸೈಜ್ ಇಲ್ಲ ಕೆಲವು ಮೀಡಿಯಮ್ ಸೈಜ್ ತೂಲಿ ಆಂಡ್ ನನ್ನ ಇನ್ನಿತ ವೀಡಿಯೋ ಇಡ್ತೀನಿ ನಾನು ನೆಕ್ಸ್ಟ್ ವೀಡಿಯೋ ಇಡ್ತಿದ್ದು ಅಂಟಿಲ್ ಡಿಮ್ ಟೇಕ್ ಕೇರ್ ಬೈ ಬೈ ಸಿಯಾ ನಿಗಲೆ ಒಂದು ವೀಡಿಯೋ ಇಷ್ಟ ಆಂಡ ಲೈಕ್ ಮಲ್ಪಲೆ ಶೇರ್ ಮಲ್ಪಲೆ ಸಬ್ಸ್ಕ್ರೈಬ್ ಮಲ್ಪಲೆ.